ಎಂಚೊಲ್ಲಾರ ಮಾತ ಇನಿ ದಾದ ಗೊತ್ತುಂಡು? ಇನಿ ಒಂಜಿ ನಮ ಎಟ್ಟಿಲ ಬಸಲೆಲ ಕಜಿಪು ಮಲ್ತೊಂದುಲ್ಲ. ಎಟ್ಟಿಲ ಬಸಲೆಲ ಮಸ್ತೆನ ಗೊತ್ತಿಪ್ಪು. ಎಟ್ಟಿ ಬಸಲೆ ಕಜಿಪು ಮಲ್ಪುನ. ಯಾನಿನಿ ಎಟ್ ಬಸಾಲೆನು ದಾದ ಮಲ್ಪುಂಡ, ಕುಕ್ಕರ್ಡ್ ಬೇಯ್ಪಾವೆ. ದಾಯೆ ಪಂಡ ಇಂಚ ಬೇಯ್ಪನ ಒಂಚೂರು ಗ್ಯಾಸ್ಲ ಜಾಸ್ತಿ ಪೋಪುಂಡು. ಕುಕ್ಕರ್ ಬೇಯ್ಪನ ಒಂಚೂರು ರಪ್ಪ ಬೇಯೆಲ್ಲ ಬೇಯ್ಪುಂಡು. ಬೊಕ್ಕ ಬಸಲೆದ ದಂಟುಲ ಮಸ್ತ್ ಮೆತ್ತನೆ ಆಪುಂಡು. ನಮ್ಮ ಇಂಚ ಬೇಯ್ಪಾವನೆ ಅಂತಲ್ಲ. ಅಂಚ ಇನ್ನಿಂದಿ ಕುಕ್ಕರ್ ಫಸ್ಟಿಗೆ ಬಸಲೆನ ಬೇಯ್ಪಾವನೆ. ಯಾನ್ ದಾದ ಪಂಡ, ಬೇಯರ ದೀನಗನೆಂಜಿ ಟೊಮೆಟಾನ ಐಕೆ ಪಾಡ ಫಸ್ಟಿಗೆ ಬೇಯರ ದೀತೆ. ದಾಯೆ ಪಂಡ ಏತಂಡಲ ಟೊಮೆಟೊ ಎಂಗೆ ಕಜಿಪು ಟೊಮೆಟೊ ಪಾಡೋಡಿ. ಆಂಡ ಇತ್ತದ ಟೊಮೆಟೊ ಪುಳಿ ಇಜ್ಜಿ, ಟೇಸ್ಟ್ ಇಜ್ಜಿ ದಾಲ. ಚಪ್ಪೆ ಪಂಡ ಚಪ್ಪೆ ಟೊಮೆಟೊ. ಒಕ್ಕೊಂಜಿ ಟೊಮೆಟೊ ಪನ್ಪೇರು, ಮಸ್ತ್ ರೌಂಡ್ ಬರ್ತನ, ಉರುಂಟು ಬರ್ತನ ಟೊಮೆಟೊ ಆತನ. ಅವು ಟೊಮೆಟೊ ದೇತಂತ ಪುಳಿ ಉಂಡು ಪನ್ಪೇರು ಅವರು. ಪೇಂಟಿಗೆ ಪೋಂಡೆ ಪೂರ ಅಂಚ ನಾರ್ದು ದೆಪ್ಪುವೆ ಮಂತನ. ಇಂಚ ಪೂರ ಅಂಗಡಿ ಇರ್ದ ಕಂತಂಡ ಅಂಚ ತಿಂದು ತಿಕ್ಕುಜಿ. ಆಂಡಲ ನಮಕ್ ಎಟ್ಟಿ ಪಾಡ್ನಾಗ ಮಸ್ತ್ ಪುಲ್ಪ ಆಪುಂಡು. ಎಟ್ಟಿಲ ಬಸಾಲೆಲ್ಲ ಕಜಿಪು ಮನ್ಪುನ ಎಲ್ಲ ಟೇಸ್ಟ್ ಮನ್ಪನ್ ಮಕ್ಳು ಹೊರ ಮಂತುತ್ತುಂಡು. ಹೊರ ಮಂತಾರ ಒಕ್ಕರ ಟೇಸ್ಟ್ ಮಂತ ಪಿರೊಂದ್ಸಲ ಕಜಿಪು ಮನ್ಪಾರ, ಮಸ್ತ್ ಎಡ್ಡೆ ಆಪುಂಡು. ಬೊಕ್ಕಲ ಬಸ ಇದು ದೆಂಜಿ ಪಾಡ್ದೆನು. ದೆಂಜಿ ಪಾಡ್ದು ಮನ್ಪುವೆರ್. ಎಂಕ್ ದೆಂಜಿ ದಂಡಲ ಆತುಂದು ಆಪುಜಿ. ಬೊಕ್ಕ ಮರುವಾಯಿ, ದೆಂಜಿ, ಮರುವಾಯಿ, ಎಟ್ಟಿ ಮೂಜಿ ಪಗೆ ಪಾಡ್ದು ಮನ್ಪುವೆರ್. ಆಂಡ ದೆಂಜಿ, ಮರುವಾಯಿದಲ ಎಟ್ಟಿ ಮಸ್ತ್ ಪುಲ್ಪ ಆಪುಂಡು. ಎಟ್ಟಿಲ ಬಸಲೆಲ ಪಾಂಡ ಪುಲ್ಪ ಆಪುಂಡು. ಬಸಲೆ ದೆಂಜಿ, ಬಸಲೆ ಮರುವಾಯಿ ಅಂಚ ಮನ್ಪುವೆರ್. ಅವು ಆತುಂದು ಆಪುಜಿ. ಆಂಡ ಎಟ್ಟಿಗೆ ಮಸ್ತ್ ಪುಲ್ಪ ಆಪುಂಡು ಕಜಿಪು. ಒಂಥರ ಟೇಸ್ಟೇ ಬೇತೆ ಬರ್ಪುಂಡು ಕಜಿಪು. ತೂಕ, ಇತ್ತೊಂಜಿ ಕಜಿಪು ಮನ್ಪುಗ. ಇತ್ತೆ ಯಾನ್ ದಾದ ಮನ್ಪು ಪಂಡ, ಯಾನ್ ನೇನ್ ಪೂರ ದಾಲ ಪೊತ್ಪುಜಿ. ಪಂಡ ದುಂಬು ಪೂರ ಯಾನ್ ಕಜಿಪು ಓ ಕಜಿಪು ಮನ್ಪುನಲ್ ಕೋರಿದ ಓ ಕಜಿಪು ಮಂತಲ್ಲ. ಎಂಕ್ ಪೊತ್ತುದೇ ಪಾಡುದು. ಪೊತ್ಪಂದ ಒಂಜಿ ಮುಂಚಿ ಸಮೇತ ಪೊತ್ಪಂದ ಅಂಡದ ಯಾನ್ ಕಜಿಪು ಮಂತೊಂದಿತ್ತೆ. ಇದಾದ ನಮ್ಮ ಮೈಂಡ್ ಕಜಿಪು ಪಜ್ಜಿ ಪಾಂಡ ಎಡ್ಡೆ ಆಪುಜಿ. ಇಜ್ಜಿ ಅಂತ ಇಂಚು ಪಾಡ್ದು ಪಜ್ಜಿ ಪಾಡ್ದು ಶುರು ಮಂತೆ. ಕೆಲವರು ಪಂತೇನೆ, ಇಜ್ಜಿ ಪಜ್ಜಿ ಮನ್ಪುಗುಲ ಸೋಕು ಆಪುಂಡು, ದಾಲ ಆಪುಜಿ, ದಾಲ ಸ್ಮೆಲ್ ದಾಲ ಓ ಉಂದೆಲ ಪರಿಮಳ ಬರ್ಪುಜಿ. ಅದೇ ಯಾನ್ ತಾರ ಇದು ಇನ್ನು ಮಂತುದು ಪಾಡ್ನಿ. ತಾರ ಯಾನ್ ಲಕ್ಕದ ಪಾಡ್ನಿ. ತೀರ್ಕೊಂಡಕ್ಕೇನು ಉದಾಸೀನ ಅಂದೇನು. ತಾರಾಯಿ ತುರಿಯಪ್ಪನ ಪಂಡ ಮಸ್ತ್ ಉದಾಸೀನ. ತಾರಾಯಿ ತುರಿಯಪ್ಪನ ಮಲ್ಲ ವಿಷಯ ಆತು. ಯಾಕೆ ತಾರಾಯಿ ದಾದ ಮಂತು ನಿಂಗೆ ಕುದ್ದು ಸುಲಭ. ತಾರಾಯಿ ಲಕ್ಕದ ಪಾಡ್ ನಾನು. ಅದೇ ತಾರಾಯಿ ಲಕ್ಕದ ಪಾಡ್ನಿ ನಾನು. ಕೋಲಿ ಮುಂಚಿಲಂಚನೆ ನಾನು ಮಸ್ತ್ ಪಾಡ್ಜಿ. ದಯ ಪಂಡ ಏಪಲ ಬಸಲ ತರಕಾರಿಯನ್ನ ಕಜಿಪು ಒಂಚೂರು ಬೊಲ್ದು ಬೊಲ್ದು ಮಸ್ತ್ ಕೆಂಪು ಎಡ್ಡೆ ಆಪುಜಿ. ನಮ್ಮ ಮೀನು ಕಜಿಪು ಪೂರ ಮಂತಲಕ ಬೊಲ್ದು ಮಂತಗ. ಅಂಚೆ ಮುಂಚಿಲಂಚನೆ ನಾನು ಒಂಚೂರು ಕಮ್ಮಿ ಮುಂಚು ಪಾಡ್ದೆ, ಜಾಸ್ತಿ ಮುಂಚು ಪಾಡ್ದು. ಬಂದುಲಂಚನೆ ಒಂದು ಪೂರ ಏನಂತೆ ಕಜ್ಜಿಯ ಪಾಡುದಿಲ್ಲ. ಕೊತ್ತಂಬರಿ ಮಸ್ತ್ ಮಸ್ತ್ ಪಂಡದೆ ಪಾಡುಜಿ. ಒಂಜಿ ಇತ್ತು ಕೊತ್ತಂಬರಿ ಪಾಡ್ದೆ. ಲಂಚನೆ ಜೀರದಲ್ಲ ಲಂಚನೆ ತೂಲಿ ಒಂಚೂರು ಪಾಡೋದು. ಬೊಕ್ಕ ಒಂಜಿ ರಡ್ಡ್ ಚೂರು ಮೆತ್ತೆ, ಒಂಚೂರು ಒಂಜಿ ಚಿಟಿಕೆ ದಾತಿಂಚ ಮೆತ್ತೆ. ಬೊಕ್ಕೊಂಜಿ ನಮಕ್ ಬೋಡೈನಿ ಪಜ್ಜೆ, ಐಕ್ ಪಜ್ಜೆ ಪಾಡೋಡು. ಬಸಲೆಗೆ ಫಲ ನಮ ಪಜ್ಜೆ ದಾಸೆಮಿ ಪಾಡೋಡು. ಓ ಪೊತ್ತುದು ಇತ್ತನಲ ಮಲ್ಲೆಜಿ ದಾಸೆಮಿ ಒಂಜಿ ಪೊತ್ತಾರೆ ಬಲ್ಲಿ ಬಸಲೆಗೆ. ತೊಲಿ, ಒಂಜಿ ಇತ್ತು ದಾಸೆಂದು ಪಾಡೋದು. ಫಲ ಇದು ಈಗ ಪಾಡೋದು. ಬೊಕ್ಕ ಪುಳಿ ಲಂಚನೆ ನಮ್ಮ ಮಸ್ತ್ ಪಾಡಲ್ಲ, ಒಂಚೂರು ಪಾಡೋದು. ಪುಳಿ ಲಂಚನೆ ಒಂಜಿ ತಾತು ಚೂರು ಪುಳಿ ಪಾಡಿ. ಬೊಕ್ಕೊಂದು ಬೊಳ್ಳುಳ್ಳಿ. ನಮ್ಮ ಪೇಂಟೆಡ್, ನಮಕ್ ಪೇಂಟೆಡ್ ಇಂಚ ಬೊಳ್ಳುಳ್ಳಿ ಕಂತನ, ನಮ್ಮ ಇಡೀ ಇಡೀ ಕಂತನ ಪೂಂಕೆ ಹತ್ತಲ ಕಾಲ ಹಾಕು. ನಮ್ಮ ಪೇಂಟೆಡ್ ಇಂಚಿನ ಬೊಳ್ಳುಳ್ಳಿ ಕನವೊಂದು ಚೊರಿ ಬೊಳ್ಳುಳ್ಳಿ. ಏತ್ ಎಡ್ಡೆ ಬೊಳ್ಳುಳ್ಳಿ ಪಂಡ, ಯಾನು ಮೊರನೇ ಸಲ 1 ಕೆಜಿ ಕಂತದ್ದು ಏತ್ ಸಮಯ ಬೈದನ್ ಪಂಡ್ರೆ, ನಾನು ಒಂಜಿ ಚೂರು ದಾಲ ಹಾಲು ಹಾಕುಜಿ. ಒಂದು ಬೊಳ್ಳುಳ್ಳಿ ನಮ್ಮ ಇಂಚ ಕಂತನ ಪೂರ ಪೂಂಕೆ ಬತ್ತಲಕ ಉಲೈ ಕಪ್ಪು ಕಪ್ಪು ಪೂರ ಹಾಕುನು. ಐತೆ ನಮ್ಮ ಏಪಲ ಚೊರಿ ಬೊಳ್ಳುಳ್ಳಿ ತನವಡು. ಮಸ್ತ್ ಎಡ್ಡೆ ಇಂಚ ಒಂದು ಬೊಳ್ಳುಳ್ಳಿ. ಯಾನೇಕ್ ಚೊರಿ ಬೊಳ್ಳುಳ್ಳಿ ತಕ್ಕವನು ಏಪಾಲ ಇಂಚ ಬೊಳ್ಳುಳ್ಳಿ ಅಂತಲ್ಲ. ಒಂಜಿ ಮಲ್ಲ ಮಲ್ಲ ಬೊಳ್ಳುಳ್ಳಿ ಪೂರ ಇತ್ತನ. ಒಂಜಿ ನಮಕ್ ನಾಲೈ ನಾರಿ ಇತ್ತನಲ್ಲ ಏತಲ ಯಾವ ಪಾಡೋಡಿ ಬೊಳ್ಳುಳ್ಳಿ. ಬೊಕ ಒಂಜಿ ತುಂಡು ಅರ್ಧ ನೀರುಳ್ಳಿ ಪಾಡ್ನಿ ಹಾಕಿ. ಸುಗತೆ ಒಂಜಿ ಫಸ್ಟ್ ಕಡೆದು ಬರ್ಕ. ಒಂಚೂರು ಮಂಜಲ್ದ ಪೊಡಿ ಪಾಡುದ. ಒಂಚೂರು ಮಂಜಲ್ದ ಪೊಡಿ ಪಾಡಿ ತೂವೊಲಿ. ಇಂದು ಮಸಾಲೆನು ಖಾರ ಬೇಯ್ಪಾದು ಅಂತ ಬೆಕ್ಕು ಪಾಡ್ಲಿ. ತಿಂದು ಹರಕೆ ಪಡೆದು ಬಂತೆ. ತೆಲ್ಪು ಅಂಚನೆ ಮಸ್ತ್ ದಪ್ಪ ದಪ್ಪ ಇಂಕು ಕಜ್ಜಿ ಇಷ್ಟ ಇಂಕು ಮಸ್ತ್ ತೆಲ್ಪಾವಡು ಕಜ್ಜಿ. ಒರಿಯರಿಗೆ ಒಂಜೊಂದು ತಾರೀಕು, ಕೆಲವರಿಗೆ ತೆಲ್ಪು ಅಂದ್ ಇಷ್ಟ ಆಪುಜಿ, ಕೋಪ ಬಂತು ದಪ್ಪ ಬೋಡು ಅಂಚೊಪ್ಪುಂಡು. ಕೆಲವರು ಒಂಜೊಂದು ಥರ ಟೇಸ್ಟ್ ಇಪ್ಪುಂಡು. ನಂಗೆ ಮಸ್ತ್ ದಪ್ಪ ಎಂಕ್ ಇಷ್ಟ ಆಪುಜಿ ಕಜ್ಜಿ, ಅಂದಾಜಿ ಬೋಡು. ನಾನು ತೆಲ್ಪಾಂಡಲ ಇದು ಆಪುಂಡು, ದಪ್ಪ ಬೊಡ್ಚಿ, ಮಸ್ತ್ ತೆಲ್ಪಾಂಡಲ ದುಲ್ಲದ. ನಮ್ಮ ತಾರಾಯಿದ ಕಜ್ಜಿ ಒಂಚೂರು ಕೊದ್ದಿನ ಒಂಚೂರು ಮಸ್ತ್ ದಪ್ಪ ಬರ್ಪು, ಒಂಚೂರು ತೆಲ್ಪು ದೀಂಡಲ. ಇನ್ನು ನಮಗೆ ತೀಯರಿಂಚ ಬೊಲ್ದು ಬೊಲ್ದು ತೋಜುನ ಒಂಚೂರು ಅಂದತ್ತ ಖಾರ ಇಪ್ಪುಂಡು ಕಜ್ಜಿ. ಮಸ್ತ್ ಬೊಲ್ದು ಆಪುಜಿ, ಖಾರ ಇಪ್ಪುಜಿ ಇಪ್ಪುಜಿ. ಕೆಲವರಿಗೆ ಕಜಿಪು ತರಕಾರಿ, ಕೆಲವರಿಗೆ ಖಾರ ಬೋಡು. ತರಕಾರಿ ಮಸ್ತ್ ಖಾರ ಎಡ್ಡೆ ಆಪುಜಿ, ಕೋರಿ ಮೀನಿಗೆ ಮಾತ್ರ ಅಂಡಲ ಇದು ಹಾಕುನು. ಇತ್ತೆ ತೂಕಂದು ಸೋಪು ಕೊದ್ದಿಯಡು ಕೊದ್ದಿನದು ಬೊಕ್ಕ ಒಂಜಿ ಎಟ್ಟಿ ಪಾಡ್ದು ಪುರೊಂಜಿ ರಡ್ಡ್ ಕೊದ್ದಿ ಬರ್ತನ ಯಾವುದು. ಇದೊಂಚೂರು ಅಡಿಗೆ ಬಾಯಿ ಮುಚ್ಚಿರಿ. ಕೊದ್ದಿಯಡು ಇತ್ತೆ ಯಾನ್ ಇಂದು ಎಟ್ಟಿ ಪಾಡೊಂದುಲ್ಲ ಬಸರೆಗೆ. ಇತ್ತೆ ಸೋಪು ಫುಲ್ಲು ಕೊದ್ದಿಯೊಂದುಂಡು, ಸೋಪು ಕೊದ್ದಿಯೊಂದುಂಡು. ಎಟ್ಟಿ ಪಾಡ್ದ ಎಟ್ಟಿ ಪಾಡ್ದು ಸೋಪು ಕೊದಿಪ್ಪಾಗ ನಾನು ರಡ್ಡು ಕೊದಿ ಸೋಪು ಬರೋಡು. ಮಸ್ತ್ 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 ಒಂಥರ ರುಚಿ ರುಚಿ ಇರ್ಲ, ಮಸ್ತ್ ಪುಲ್ಪು ಆಪುನಿ ಗೊತ್ತಾನೆ ಕಜಿಪ್ಪು. ಎಟ್ಟಿ ಪಾಡ್ನ, ಎಟ್ಟಿ ಪಾಡ್ದು ಬಸಳೆ ಮಂಕುನ ಮಸ್ತ್ ಪುಲ್ಪು ಆಪುನಿ. ಇತ್ತೆ ಒಂದು ಕೆಲವರು ಮಸ್ತ್ ಕಜಿಪ್ಪು ಮಂತಿಪ್ಪೇರು ಪೂರಡು ಗೊತ್ತಿಪ್ಪು. ಆಂಡ ಕೆಲವರು ಐನ ಕಜಿಪ್ಪು ಬಸಳೆ ದೊಟ್ಟಿಗೆ ಪುರಂಚಿ ಎಟ್ಟಿ ಪೂರ ಪಾಡ್ದು ಮನ್ಪುನ, ಮೀನು ಪಾಡ್ ಮೀನು ಪಾಡ್ದು ಮನ್ಪುನಿ ನಂಚ ಆಪುನಟ್ಲೆ ಅವು ಮಂತಿಪ್ಪುಜೆರ್. ಆಂಡ ಒರ ನಿಕ್ಲು ಒರ ಟ್ರೈ ಮಂತು ತೂಲೆ ಇಂಚ ಆಪುಂಡು ಪಂದ್. ಮಸ್ತ್ ಎಡ್ಡೆ ಆಪುಂಡು, ಐನ ರುಚಿಯೇ ಬೇತೆ ಇಪ್ಪುಂಡು. ಉನಿಯರ್ಲ ಅಂಚನೆ ಬಾರಿ ಎಡ್ಡೆ ಆಪುಂಡು ಉನಿಯರ್. ಸೋಪು ಕೊದ್ದಿಯರ್. ಓಕೆ, ಇನ್ನಿತ ವೀಡಿಯೋನಿ ಎಂಡ್ ಬಂತೊಂದಿರ್ಲೆ. ಏರ್ ಎಂಗ್ಲ ವೀಡಿಯೋನ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರಿಯರ ಮರಪೊಚ್ಚಿ. ಫಸ್ಟ್ ಸ್ಟಾರ್ಟಿಂಗ್ ಎಂಗ್ಲ ವೀಡಿಯೋ ತೂನಗ ಒಂಜಿ ಲೈಕ್ ಕೊರ್ಲಿ. ಅಂಚನೆ ಫಸ್ಟ್ ಟೈಮ್ ಎಂಕ್ಲ ವೀಡಿಯೋಸ್ ತೂವೊಂದುಲ್ಲ ಅಕ್ಲೆ ಸಬ್ಸ್ಕ್ರೈಬ್ ಮಂತಲ್ಲ ಮರಪೊಚ್ಚಿ. ಅಂಚನೆ ಒಂಜಿ ಲೈಕ್ ಕೊರಿಯರ ಮರಪೊಚ್ಚಿ. ಓಕೆ, ಬಾಯ್, ನೆಕ್ಸ್ಟ್ ವೀಡಿಯೋ ಸಿಕ್ಕ.